ಮಾತೆಲ್ಲ ಜಾಸ್ತಿ ಅದು ನುಂಗೆಲ್ ಮೀನನ್ನು ಮಸ್ತ್ ಇಷ್ಟ ಮಲ್ಪೇರ ಒನಸಗ ದಾದಲ್ಲ ಇಜ್ಜಿಂದಂಡಲ್ಲ ನುಂಗೆಲ್ ಮೀನನ್ನು ಮಸ್ತ್ ಜನ ಇಷ್ಟ ಬೀಚಿಡು ಫ್ರೆಂಡ್ಸ್ ನಾವು ಹೊರಟು ಪೂರ ಗೊಬ್ಬರ ಬಣ್ಣ ಅಂಚಪುರ ಮಸ್ತ್ ಪೂರ ಜನಲ್ಲ ಇಷ್ಟನೇ ಪೊಯ್ಯ ಎಂಜಾಯ್ ಮಲ್ಪುಗ ಪೊಯ್ ತಿರ್ಗದವರ ಮೊನ್ನೆಡು ಒಂಚೂರು ದಾದಂಡಲ್ಲ ಪಾಡ್ನುಂಡತ ಪಿಂಪಲ್ ಅಂಚ ಇಂಚಪುರ ಸ್ಟಾರ್ಟ್ ಆಗ. ಹೇ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೋಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯ ಅಲ್ಲ ಇನಿ ಅಂತೂ ಇಂಕ ವೀಡಿಯೋ ಮಲ್ಪರನ ಮನಸ್ಸೇ ಆಯ್ಜಿ ನಿಗಳೊಟ್ಟಿಗೋ ಒಂದಿಟ್ಟು ಶಾರ್ಟ್ಸ್ ವೀಡಿಯೋಡು ಏನು ಅಪ್ಲೋಡ್ ಮಾಡಿದತ್ತೆ ಎಂಕಲ್ಲ ಪುಚ್ಚೆದ ಇನಿಗೆ ಕೋಲ್ಡ್ ವಾರ ಆದಿತ್ತೇನು ಬಂದ ಸೊ ಪುಚ್ಚೆ ಬೈದ್ನೇ ಇಜ್ಜಿಲ್ಲಾಗ ಮಸ್ತ್ ಬೇಜಾರು ಹಾಕೊಂಡು ಕಾಡುದುಲ್ಲೆ ಬಲ್ಲೆದುಲ್ಲ ಇಡುಂಡನಲ್ಲ ಬರೊಂದಿಜ್ಜಿ ಎಂಕುಲು ಮಸ್ತ್ ಸರಿ ಟ್ರೈ ಮಾಡ್ತ ಬಟ್ ಅಂಡಲ್ಲ ಬೊಯ್ಜಿ ಅವೇ ಬೇಜಾರದ ವಿಷಯ ಪಾಪ ಜೋಕುಲು ಮತ್ತು ಕಾತೊಂದಿಲ್ಲ ಅಮ್ಮಗ. ಸೊ ಇಂಥ ಲಾಗ್ ಏನ ಪಂಡ ಒಂಚಿ ರ್ಯಾಂಡಮ್ ಫ್ಯಾಕ್ಟ್ ಗುಡ್ ಫ್ಯಾಕ್ಟ್ ಆದಿಪ್ಪು ಬ್ಯಾಡ್ ಫ್ಯಾಕ್ಟ್ ಆದಿಪ್ಪು ಮಸ್ತ್ ಜನ ಇಂಕ ಏನೊಂದು ಇಪ್ಪರು ಇನ್ನು 10th ಮಾರ್ಕ್ಸ್ ಅಂಚನೆ 12th ಮಾರ್ಕ್ಸ್ ಪನ್ಲೆ ಡಿಗ್ರಿದ ಮಾರ್ಕ್ಸ್ ಪನ್ಲೆ ಅಂಚನೆ ಈ ಓಲ್ಡ್ ಕಲ್ದಿನ ಅಂಚಪುರಕ್ಕೆ ಏನೊಂದು ಇಪ್ಪರು ಇನ್ನು ಫೇವ್ರೆಟ್ ಫುಡ್ ಹೋವು ಇನ್ನು ಫೇವ್ರೆಟ್ ಯೂಟ್ಯೂಬರ್ ಏರು ಅಂಚಪುರ ಮಸ್ತ್ ಜನಕ್ಕೆ ಏನೊಂದು ಇಪ್ಪರು ಅಂಚ ಪಂದಿಯಾನ ಇತೀತುದ್ದ ಮಲ್ಲ ಸ್ಟೋರಿ ಅಂತೂ ಪನ್ಪುಜಿ ನಿಗ್ಲು ಎಲ್ಲ ಸ್ಕಿಪ್ ಮಲ್ಪೋರ್ಚಿ ಅಂಚನೆ ಕೆಲವು ಜನಕ್ಕೆ ಎರಿಗಕ್ಕೆ ಏನರ ಇಷ್ಟ ಆಪುಜಿ ಅನ್ನ ರ್ಯಾಂಡಮ್ ಫ್ಯಾಕ್ಟ್. ಸೊ ಎಲ್ಲ ಸ್ಕಿಪ್ ಮಲ್ಪಲೆ ಅನ್ನೋ ವೀಡಿಯೋ ಬೇತೆ ವೀಡಿಯೋನ ಬೋಡಂಡ ತೂವನ್ ಪೋಲಿ ಸೊ ಎಂಜಾಯ್ ಮಲ್ಪೋರು ಬಂದು ಇನ್ನೊಂದಿಲ್ಲ. ಸೊ ಕೆಲವೊಂಜಿ ವಿಷಯ ಅನ್ಪುರ ಕೇಂದ್ರ. ಸೊ ಲೆಸ್ ಗೆಟ್ ಸ್ಟಾರ್ಟ್ ಮಲ್ಪುಗ ಇನ್ನು ಈತ ದಿನ ಪನಂದಿನ ಅಂಚಿತ್ನ ಸೀಕ್ರೆಟ್ ಮತ್ತು ಕೆಲವು ಪನ್ಪೆ ಓಕೆನಾ. ಲೆಸ್ ಗೆಟ್ ಸ್ಟಾರ್ಟ್ ಮಲ್ಪುಗ ಯಾನ ಪುಟ್ಟದಿನ ಓಲು ಪಂದು ಮಾತೆರೆಗ್ಲ ಗೊತ್ತಿಪ್ಪನ ಓಲ್ ಪಂಡ ಶಿರ್ಲಾಲ್ ಪನ್ನೆನ್ನೋದಿಪ್ಪರು ಮಾತೆ ದಿನ ಆ್ಯಕ್ಚುಲಿ ಓಲ್ ಆದಿಪ್ಪು ಮಂಡ್ಯ ಯಾ ಪುಟ್ಟು ದಿನ ಎನ್ನ ಬರ್ತ್ಡೇ ಬರ್ತದ 12/11/2022 ಎಂಕ್ ಇತ್ತೆ ಏಜ್ ಬರ್ತದ 23 ಏಜ್ ಆಂಡ. ನೆಕ್ಸ್ಟ್ ಎನ್ನ ಫೇವ್ರೆಟ್ ಫುಡ್ ಬರ್ತದ ಎಂಕ ವೆಜ್ ಜಾಸ್ತಿ ಇಷ್ಟ ಆಪುಂಡು ನಾನ್ ವೆಜ್ ಹಿಡ್ದು ನಾನ್ ವೆಜ್ ಹಿಡು ಪನೋಡುಂದಂಡ ಎಂಗ ಶೋವರ್ಮಾ ಟಿಕ್ಕಾ ಆ್ಯಂಡ್ ಕಬಾಬ್ ಮೋಸ್ಟ್ ಫೇವ್ರೆಟ್ ಒಂದು ಆ್ಯಂಡ್ ನಾನ್ ವೆಜ್ಜಿಡು ಪನೋಡುಂದಂಡ ತಂದೂರಿ ಆ್ಯಂಡ್ ತಂದೂರಿ ರೊಟ್ಟಿ ಉಂಟುಲೆ ಐಕ್ ಎಂಕ್ ನಾನ್ ತಂದೂರಿ ಐಕ್ ಮತ್ತು ಎಂಕ್ ಈ ಪನ್ನೀರ್ ಗ್ರೇವಿ ಮಶ್ರೂಮ್ ಗ್ರೇವಿ ಒಂದು ಮತ್ತು ಮಸ್ತ್ ಇಷ್ಟ ಆಪುಂಡು. ಸೊ ವೆಜ್ಜಿನ ಮಸ್ತ್ ಇಷ್ಟ ಮಲ್ಪೆ ಚಿಕನ್ ಹಿಡ್ದು. ನೆಕ್ಸ್ಟ್ ಏನ್ ಲೈಕ್ ಮಲ್ಪುಜಿ ಪಂಡ ತುಳುನಾಡಿತ್ತನ ಮಾತೆಲ್ಲ ಜಾಸ್ತಿ ಅದು ನುಂಗೆಲ್ ಮೀನನ್ನು ಮಸ್ತ್ ಇಷ್ಟ ಮಲ್ಪೇರ ಒನಸಗ ದಾದಲ್ಲ ಇಜ್ಜಿಂದಂಡಲ್ಲ ನುಂಗೆಲ್ ಮೀನನ್ನು ಮಸ್ತ್ ಜನ ಇಷ್ಟ ಮಲ್ಪೇರ ಬಟ್ ಯಾನ್ ಹೇಟ್ ಮಲ್ಪನ ಪಂಡ ನುಂಗೆಲ್ ಮೀನು ಎಂಕಾಯ್ತ ಸ್ಮೆಲ್ ಆಪುಜಿ ದಾಯಗಂದು ಗೊತ್ತಿಜ್ಜಿ ದುಮ್ಮುರ್ದು ಬೊಕ್ಕಲ ಆತೆ. ನೆಕ್ಸ್ಟ್ ಕ್ಯಾಬೇಜ್ ಬೊಕ್ಕ ಮೂಲಂಗಿ ಬಟ್ ಇತ್ತೆ ಟ್ರೈ ಮಲ್ತೊಂದುಲ್ಲೆ ತಿನ್ರೇಗ ಕ್ಯಾಬೇಜ್ ತಿನ್ಪೆ ಬಟ್ ಮೂಲಂಗಿ ಅಂತ ಏನು ತಿಂಪುನಿ ಇಜ್ಜಿ ಕ್ಯಾಬೇಜ್ ಬೋಡಂಡ ತಿನ್ಪೆ ಟ್ರೈ ಮಲ್ಪೆ ಇತ್ತ ಮಲ್ತೊಂದುಲ್ಲೆ ದಾಯಪಂಡ ಹೆಲ್ತ್ ಒಂದು ಎಡ್ಡೆ ಅವಡು ಪಂದು ಎಂಕ್ಲಿಗೋಸ್ಕರ ಅತ್ತಂದು ಅಂಡಲ ಜೀವಗೋಸ್ಕರ ಅಂಡಲ ತಿನ್ನೋಡತ್ತ ಅಂಚದು ತಿಂಗ್ ಇತ್ತನೇಟ ಯಾನು ಫೇವ್ರೆಟ್ ಏನಡ ಒಂಚಿ ಮಲ್ಪೊಡೊಂದುಲ್ಲೆ ಬಟ್ ಅವು ಆತಿಚ್ಚಿ ಪಂಡ ಇಂಕ ಸ್ಕೂಟಿ ತೆತ್ತಂದು ರೈಡ್ ಮಲ್ಪೊಡೊಂದು ಮಸ್ತ್ ಆಸೆ ಉಂಡು ಆ್ಯಂಡ್ ಇತ್ತನೇಟ ಅವು ಎನ್ನ ಡ್ರೀಮ್ನೆಲ್ಲ ಕಂಪ್ಲೀಟ್ ಆತಿಚ್ಚಿ. ಸೊ ಮಸ್ತ್ ಪೋಡಿಗೆ ಉಂಡು ಬಂದ ಎಂಕು ಉಚ್ಚುಂತುಂಡ ಮಸ್ತ್ ಪೋಡಿಗೆ ಮಸ್ತ್ ಪಂಡ ಮಸ್ತ್ ಅವುದಾಲ ರಿಯಾಕ್ಟ್ ಮಲ್ದಿಜಿಂಡಲ ಮಲ್ಲಿಜಿ ಯಾನೆಗೆ ಮಸ್ತ್ ಕಲ್ಕುವೆ. ನೆಕ್ಸ್ಟ್ ಹೈಟ್ ತುಂಡಲ ಪೊಡಿ ಹಾಪುಂಡು. ನೆಕ್ಸ್ಟ್ ನೀರು ತುಂಡಲ ಅತ್ತೆ ಬೀಚಿಡ್ ಮತ್ತು ಪೋನಾಗ ಏನು ಇದೇ ದೂರ ಪೋಪುನು ದುಂಬು ಜಾಸ್ತಿ ಅನ್ಪೋಪುಜಿ ಎಂಕ ಅತ್ತೆ ಪೋಡಿ ಉಂಡು ನೀರು ಅಂಚನೆ ಹೈಟ್ ಪಂಡಪುರ ಬಟ್ ಗೊಬ್ಬರೆ ಮತ್ತು ಮಸ್ತ್ ಇಷ್ಟ ಬೀಚಿಡು ಫ್ರೆಂಡ್ಸ್ ನಾವು ಪುರ ಗೊಬ್ಬರ ಪಂಡ ಅಂಚಪುರ ಮಸ್ತ್ ಇಷ್ಟ ಸ್ವಿಮ್ಮಿಂಗ್ ಪೂಲ್ ಗೊಬ್ಬರ ಬಟ್ ಜಾಸ್ತಿ ಮುರ್ಕುಜಿ ಅಂಚನೆ ಜಾಸ್ತಿ ದೂರ ಬೀಚಿಡ್ ಮತ್ತು ಪೋಪುಜಿ. ಫೇವ್ರೆಟ್ ಗಾಡ್ ಬರ್ತದೆನ್ನ ಏನಾದಿಪ್ಪು ನಿಗ್ಲ ಆಲ್ರೆಡಿ ಗೊತ್ತಿಪ್ಪು. ಸೊ ಕೊತ್ತಿಪ್ಪ ನಗಲೆ ಪನ್ಪೆ ಎನ್ನ ಫೇವ್ರೆಟ್ ಗಾಡ್ ಗಣಪತಿ. ಸೊ ಗಣಪತಿ ಎನ್ನ ಫೇವ್ರೆಟ್ ಬೇತೆ ಪುದರುಂಡು ಎನ್ನ ದೇವೇರಿಗೆ ಅಂಚದ ಗಣಪತಿ. ಆ್ಯಂಡ್ ನೆಕ್ಸ್ಟ್ ಬರ್ತದೆ ಕೃಷ್ಣ ರಾಮ ಆ್ಯಂಡ್ ಹನುಮಂತ ಮೂಜೆಕ್ಲ ಸ್ಥಾನ ಕೊಡ್ಪೆ. ನೆಕ್ಸ್ಟ್ ಸೆಕೆಂಡ್ ಸ್ಥಾನ ಬರ್ತದೆ. ನೆಕ್ಸ್ಟ್ ಪೂರ ಜನಲ್ಲ ಇಷ್ಟನೇ. ನೆಕ್ಸ್ಟ್ ಬರ್ತದೆ ಫ್ರೆಂಡ್ಸ್ ಇರಿಗು ಫ್ರೆಂಡ್ಸ್ದ ಗ್ಯಾಂಗ್ ಉಂಡೊಂದು ನಿಗಲು ಕೇಳೋಲಿ ಜಾಸ್ತಿ ಅದು ಫ್ರೆಂಡ್ಸ್ ಗ್ಯಾಂಗ್ ಇಜ್ಜಿ ಲಿಮಿಟೆಡ್ ಫ್ರೆಂಡ್ಸ್ ಇಂಕ್ ಒಡೆಗಂಡ ಇತ್ತ ಫಂಕ್ಷನ್ ಪೋನಾಗ ಪೂರ ಜನ ಜೊತೆ ಅಪ್ಪ ನಮ್ಮ ಡಿಗ್ರಿ ಕಲ್ದಿನಾಕುಲು ಫ್ರೆಂಡ್ಸ್ ಪೂರ ಬಟ್ ಎಂಕೆ ಆದೆಂಕ್ ಎನ್ನ ಬೆಸ್ಟ್ ಫ್ರೆಂಡ್ ಉಲ್ಲೋಲು ಆಂಡ ಏನಡ್ದು ಅಲ್ಲಿ ಮಸ್ತ್ ದೂರ ಉಲ್ಲೋಲು
ಬಟ್ ಇತ್ತೆ ಒಟ್ಟಿಗೆ ಪೋಯಿ ತಿರ್ಗೊಂಬರ್ಕ ಸೊ ಇದು ಸಡನ್ ಎಂಕ್ಲೆ ಏನೆಲ್ಲ ಪ್ಲ್ಯಾನ್ ಇಪ್ಪುಜಿ ಬಟ್ ಸಡನ್ ಏನಡಲ್ ಪ್ಲ್ಯಾನ್ ಮಲ್ಪ ಬಟ್ ಆಯ್ತು ಒಟ್ಟಿಗೆ ಎಂಕ್ಲೆಗೆ ಒಂಜಿ ಜೊತೆ ಬಂದು ಬೋಡತ್ತ ಸೊ ಅಂಚೆ ಎಂಕ್ ಏರ್ಲ ಇಜ್ಜೇರು ಸದ್ಯದ ಮಟ್ಟಿಗೆ ಸೊ ಎಂಕ್ ಅವೇ ಒಂಚಿ ಎನ್ನ ಬ್ಯಾಡ್ ಪಂಡ ಎಂಕ್ ಅವೇ ಒಂಜಿ ಆ ವಿಷಯ ಒಂಚೂರು ಬೇಜಾರುಂಡು ಸೊ ಇಟ್ಸ್ ಓಕೆ ಎಂಕ್ ಯಾನೆ ಫ್ರೆಂಡ್ ಎಂಕ್ ಯಾನೆ ಬೆಸ್ಟ್ ಫ್ರೆಂಡ್ ಓಕೆ ಸೊ ನೆಕ್ಸ್ಟ್ ಬರ್ತಿದೆ ಒಂಜಿ ವಿಷಯಡ್ ಏರಂಡಲ ಅಪ್ರಿಷಿಯೇಟ್ ಮಲ್ದೇರು ಇರೆಗ್ ಓ ವಿಷಯಡ್ ಅಪ್ರಿಷಿಯೇಟ್ ಮಲ್ದೇರು ಪಂಡ ಎಂಕ್ ಎಡ್ಡೆ ಕುಕ್ ಪಂದು ಅಪ್ರಿಷಿಯೇಟ್ ಮಲ್ದೇರು ಮಸ್ತ್ ಜನ ಫೀಡ್ಬ್ಯಾಕ್ಲ ಕೊಡ್ತೇರು ಅಂಚಾದು ಸದ್ಯದ ಮಟ್ಟಿಗೆ ಯಾನ್ ಮಲ್ಪುವೆ ಪಂದು ಕುಕ್ಕು ಪಂದು ಎನ್ನೊಂದೆ ಎನ್ನದ ಮಟ್ಟಿಗೆ ಬೊಕ ಗೊತ್ತಿತ್ತು ನೆಕ್ಸ್ಟ್ ಫೇವ್ರೆಟ್ ಎನಿಮಲ್ ಬದು ನಿಕ್ಲಿಕ್ಕೆ ಆಲ್ರೆಡಿ ಎನ್ನ ಲಾಕ್ಸ್ ತುಪ್ಪನ ಮಾತಿರಿಗ್ಲ ಗೊತ್ತಿಪ್ಪು ಡಾಗ್ ಕ್ಯಾಟ್ ಬಂದು ನೆಕ್ಸ್ಟ್ ಸೀರಿಯಲ್ ಇನ್ನ ಫೇವ್ರೆಟ್ ಸೀರಿಯಲ್ ಓಕೆನೋಲಿ ಎನ್ನ ಫೇವ್ರೆಟ್ ಸೀನ್ ಬತ್ತದು ಅನುಪಮ ಒಂದು ಮಧ್ಯಾಹ್ನ ಒಂಜಿ ಅರೆಕ್ ಬರ್ಪುಂಡು ಸೊ ಅನುಪಮ ಧಾರಾವಾಹಿ ತೂಪೆ ನೆಕ್ಸ್ಟ್ ಆಸೆ ಒಂಜಿ ಧಾರಾವಾಹಿ ತೂಪೆ ಡೇ ಧಾರಾವಾಹಿ ತೂಪುನ ಬಟ್ ಕನ್ನಡ ಡ್ರಾಮಾ ಪೂರ ಮಸ್ತ್ ತೂಪುಜಿ ಕನ್ನಡ ಸೀರಿಯಲ್ ಪೂರ ಏನು ಮಸ್ತ್ ತೂಪುಜಿ ದಯಪನ್ಲೆ ಜಾಸ್ತಿ ಡ್ರಾಮಾ ಮಲ್ಪೇರು ಜಾಸ್ತಿ ಎಮೋಷ್ನಲ್ ಮಲ್ಪೇರು ಬೊಕ್ಕ ಅವು ಪೂರ ನಾಟಕ ಮಸ್ತ್ ಮಲ್ಪೇರು ಮಸ್ತ್ ಈ ತೂತ ಒಯ್ಪೇರು ಐಕ್ ಅನುಪಮ ಧಾರಾವಾಹಿ ಅಂಡಲ ಹಿಂದಿ ಡಬ್ಬಿಂಗ್ ಸೊ ಒಂಚ ಅರ್ಥಪೂರ್ಣವಾದ ಇಪ್ಪುಂಡು ಹಿಂದಿ ದಾಂಡಲ ಒಂತ ಅಂಡಲ ಅಂದರೆ ಕನ್ನಡ ಡ್ರಾಮಾ ಜಾಸ್ತಿ ಇಂಕೈಕ್ ಇಷ್ಟ ಆಪುಜಿ ಅಂಚಪಂದು ಪೂರಲ ಇಪ್ಪುಜಿ ಕೆಲವೊಂದು ಎಡ್ಡೆ ಇಪ್ಪುಂಡು ಬಟ್ ಯಾನ್ ತೂಪುಜಿ ಇಂಕ್ ಟೈಮ್ ಇಪ್ಪುಜಿ ಇಂಕ್ ಎಡಿಟಿಂಗ್ಸ್ ಅಂಚನೆ ಒಂದು ಮತ್ತು ಬೇಲೆ ಇಲ್ಲದ ಪೂರ ಇಂಕ್ ಟಿ ವಿ ತುಪ್ಪನ ಇಂಟ್ರೆಸ್ಟ್ ಇಚ್ಚಿ ಪನೊಲಿ ಆತು ಎನ್ನ ಮಸ್ತ್ ವೀಕ್ನೆಸ್ ದಾದ ಪಂಡ ಸ್ಟ್ರೈಟ್ ಫಾರ್ವರ್ಡ್ ಎನ್ನ ಸ್ಟ್ರೈಟ್ ಫಾರ್ವರ್ಡೇ ಕೆಲವು ಜನಕ್ಕೆ ಇಷ್ಟ ಆಪುಜಿ ಯಾನು ಎಂಕ್ ಈನಂಡಲ ಒಂಜಿ ವಿಷಯದ ಬಗ್ಗೆ ಆಯ್ಜಿ ಪನ್ನಿಬೋಕ ಯಾನ್ ಎದುರು ಹಾಕ್ಲಿಕ್ಕೆ ಪನ್ಪೆನ ಅವು ಹಾಕ್ಲಿಕ್ಕೆ ಇಷ್ಟ ಆಪುಜಿ ಅವೇ ವಿಷಯಕ್ಕೋಸ್ಕರ ಎಂಕ್ ಮಸ್ತ್ ಜನ ನನ್ನ ಬುಡ್ದು ಪೋತೀರು ಕೆಲ ಫ್ರೆಂಡ್ಸ್ ನನ್ನ ದೂರ ಮಲ್ದಿರು ಸೊ ಎನ್ನ ಪ್ರಕಾರ ಏನ ಪಂಡ ಸ್ಟ್ರೈಟ್ ಫಾರ್ವರ್ಡ್ ಅದಿಪ್ಪುನ ಎಡ್ಡೆತ್ತಂದತ್ತು ಎಡ್ಡೇನಿದೆ ದಯಪಂಡ ನಮನ ಮನಸ್ಸಿಡ್ದಾಲ ಇಪ್ಪುಜಿ ಸ್ಟ್ರೈಟ್ ಫಾರ್ವರ್ಡ್ ಆದಿತ್ತಂಡ ಬಟ್ ಕೆಲವು ಮನಸ್ಸಿರ ದೀತಿನಕಲ್ಲ ಇಂಚಿನ ಮಲ್ಪಿರ್ ಪಂಡ ಕೆಲವೊಂಜಿ ವಿಷಯನ ಮನಸ್ಸಿರೆ ಕಿಲ್ ಮಲ್ತೊಂದಿಪ್ಪಿರ ಆತೆ ಅದಕ್ಕೋಸ್ಕರ ಯಾನ್ ಸ್ಟ್ರೈಟ್ ಫಾರ್ವರ್ಡ್ ಆದಿಪ್ಪುನ ಏಪಲ ಎಡ್ಡೆತ್ತಂದು ಯಾನ್ ಪನ್ಪುಜಿ ಎನ್ನ ಒಂಜಿ ಗುಡ್ ಥಿಂಗೆ ಬಟ್ ಕೆಲವರವು ವೀಕ್ನೆಸ್ ಆಪುಂಡ ಆತ ಕಿರಿಕಿರಿ ಮಾರ್ಷಿ ಮೊಗಲೊಂಜಿ ಕಿರಿಕಿರಿ ಲಾಗೆ ಮನ್ಪರ ಬುಪ್ಪುಜಿ ಮಸ್ತ್ ಗರ್ವ ಬರ್ಪುಂಡು ಏನಂದು ಗೊತ್ತಜ್ಜಿ ಎನ್ನ ಒಂಜಿ ಅವಳ ಒಂಜಿ ವೀಕ್ನೆಸ್ ಅನ್ಪನೊಲಿ ಮಸ್ತ್ ಗರ್ವ ಮುಂಕು ತುದಿಟುಂಡು ಹೆಂಗೆ ಗರ್ವ ಮಾತೆಲ್ಲ ಪನ್ಪೇರ ಬೊಕ್ಕ ಬೇಗ ರಿಯಾಕ್ಟ್ ಆಪೆ ಬೇಗ ಗರ್ವ ತೋಚ್ಪಾವೆ ಮಾತೆರ್ನ ಒಟ್ಟುಗ್ಲ ಬೊಕ್ಕ ಹೆಂಗೆ ಕಮ್ಮಲ ಪಣೊಂದಿಪ್ಪೇರು ಈ ಪಂಡ ಮಂಗಳವಾರ ಪುಟ್ಟಿದಿನ ಅಂಚ ಮಾರಿನ ದಿನ ಅಂಚ ಅಂತ ಪಣೊಂದಿಪ್ಪುವೇರು ಸೊ ನೆಕ್ಸ್ಟ್ ಬರ್ತದ ಇಂಕ್ ಪ್ಲ್ಯಾಂಟ್ ಅಂಚನೆ ಫ್ಲವರ್ ಒಂದು ಪೂರ ಮಸ್ತ್ ಇಷ್ಟ ಫ್ಲವರ್ಡ್ ಬತ್ತದ ಇಂಕ್ ದಾಸವಾಳ ಐತೆ ಸದ್ಯಗೆ ಫೇವ್ರೇಟ್ ದಾಯಕ್ ಪಂಡ ಇತ್ತೆ ಸದ್ಯ ಎಂಕಲ್ ಇಲ್ಲದ ದೇವಿರ ಪೊರ್ಲು ತೋಚರ ಕಾರಣ ದಾಸವಾಳನೆ ಸೊ ಅಂಚದ ದಾಸವಾಳ ಪಂಡ ಇಂಕ್ ಮಸ್ತ್ ಇಷ್ಟ ನೆಕ್ಸ್ಟ್ ಬರ್ತದೆ ಮೇಕಪ್ದ ಬಗ್ಗೆ ಪನೋಡೊಂದಂಡ ಇಂಕ್ ಮೇಕಪ್ ಪಂಡ ಇಷ್ಟ ಇಜ್ಜಿ ಐ ಹೇಟ್ ಮೇಕಪ್ ಆಂಡ ಏರಂಡಲ ಮಸ್ತ್ ಮಲ್ತನೆ ಎಂಕ್ ಇಷ್ಟ ಆಪುಡು ಬಟ್ ಯಾನ್ ಮಲ್ಪುನ ಸೆಲ್ಫ್ ಮೇಕಪ್ ಎಂಕೇಪಲ ಇಷ್ಟ ಆಪುಜಿ ಬೊಕ್ಕ ಇನ್ನ ಪಂಡ ಮೇಕಪ್ಲ ಜಾಸ್ತಿ ಎಂಕ್ ಮೋನೆಗ್ ಪಾಡ್ನ ಇಷ್ಟ ಆಪುಜಿ ಯಾಪಂಡ ಎಂಕ್ ಮೋನೆಡ್ ಒಂಚೂರು ದಾದಂಡಲ ಪಾಡ್ನುಂಡತ ಪಿಂಪಲ್ ಅಂಚ ಇಂಚ ಪೂರ ಸ್ಟಾರ್ಟ್ ಆಪುಂಡು ಸದ್ಯಕ್ಕೆ ಮೋನೆಡ್ ದಾಲ ಇಜ್ಜಿ ಅವೇನು ಪೂರ ಪಾಡ್ದು ಕಾಸ್ಲ ವೇಸ್ಟ್ ಮಲ್ಪುನು ಬೊರ್ಚಿ ಬೊಕ್ಕ ಮೋನೆಲ ಹಾಳು ಮಲ್ತುನು ಬೊರ್ಚಿಂದ ಇಂಕ್ ಮೇಕಪ್ದ ಬಗ್ಗೆ ಇಂಟ್ರೆಸ್ಟ್ ಇಜ್ಜಿ ನೆಕ್ಸ್ಟ್ ಏರಣ್ಣ ಮಲ್ತನ ಮಲ್ಪವೆ ಬಟ್ ಎಂಕಂತ ಇಂಟ್ರೆಸ್ಟ್ ಇಜ್ಜ ಅದೇ ಕಾಪಿ ಹಾಕದ ಅಂದಕ್ಕೇನೊಲಿ ಯಾನ್ ಇತ್ತಿನೇಟ ಓವೇ ಒಂದೇಟು ಕಾಪಿ ಹಾಕದಿಜ್ಜಿ ಕಿನ್ನೆಪ್ಪನಾಗ ಹಾಕದಿಪ್ಪ ಬಟ್ ಡಿಗ್ರಿಡ್ ಮತ್ತು ಕಾಪಿ ಹಾಕದಿಜ್ಜಿ ಎಂಕ್ ಸ್ವಂತ ಓದುದು ಎಂಕ್ ಬರೆಪುನ್ ಪಂಡ ಮಸ್ತ್ ಇಷ್ಟ ದಯಪಂಡ ಎನ್ನ ಕೆಪಾಸಿಟಿ ಏತಂದು ಎಂಕ್ ಗೊತ್ತಾಪುಂಡು ಸೊ ಅದಕ್ಕೋಸ್ಕರ ಕಾಪಿ ಹಾಕೋದು ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿ ಯಾನು ಸೆಲ್ಫ್ ಅದು ಬರೆದು ಏತ್ ಮಾರ್ಕ್ಸ್ ದೆತ್ತೋ ಅವೊಂಜಿ ಎಂಕ್ ಇಂಟ್ರೆಸ್ಟ್ ಜಾಸ್ತಿ ಅಂಚದ ನೆಕ್ಸ್ಟ್ ಸ್ವೀಟ್ ಪಂಡ ಜಾಸ್ತಿ ಇಷ್ಟ ಆಪುಜಿ ಎಂಕ್ ಖಾರ ಪಂಡ ಎಂಕ್ ಮಸ್ತ್ ಇಷ್ಟ ಐ ಹೇಟ್ ಖಾರ ಬಟ್ ಸ್ವೀಟ್ ಇಷ್ಟ ಆಪುಜಿ ವಿ ಸ್ವೀಟ್ ಅವಡ್ ಎಂಕ್ ಇಷ್ಟ ಆಪುಜಿ ಐ ಹೇಟ್ ಸ್ವೀಟ್ ನೆಕ್ಸ್ಟ್ ಕ್ಲೋತ್ದು ವಿಷಯ ಬಂದಾಗ ಕ್ಲೋತ್ ಇರಿ ಕಂಫರ್ಟೇಬಲ್ ಆಪುಂಡು ಪಂಡ ಎಂಕ್ ಶಾರ್ಟ್ಸ್ ಆ್ಯಂಡ್ ಸಿಂಪಲ್ ಇಂಚಿತ್ನ ಟೀ ಶರ್ಟ್ಸ್ ಮಾತ್ರ ಇಷ್ಟ ಆಪುಂಡು
ನೆಕ್ಸ್ಟ್ ಮ್ಯಾಥ್ಸ್ ಸಬ್ಜೆಕ್ಟ್ ಅಂತೂ ಇಷ್ಟನೇ ಆಪುಜ. ಐ ಹೇಟ್ ಮ್ಯಾಥ್ಸ್ ಸಬ್ಜೆಕ್ಟ್. 10th ಮಾರ್ಕ್ಸ್ ಬರ್ತದೆ 75% ಮಾರ್ಕ್ಸ್ ಎಂಕ್. ನೆಕ್ಸ್ಟ್ ಸೆಕೆಂಡ್ PUCದ ಬರ್ತದೆ 83 ಮಾರ್ಕ್ಸ್ ಪರ್ಸಂಟೇಜ್. ಡಿಸ್ಟಿಂಕ್ಷನ್ಗೊಂತೆ 2 ಮಾರ್ಕ್ ಕಮ್ಮಿ ಅಂಡ್. ನೆಕ್ಸ್ಟ್ ಬರ್ತದೆ ಡಯಟ್ ಅಂತೂ ಏನು ಖಂಡಿತ ಮಲ್ಪುನ ಟೈಮ್ ಬರ್ತೇನೆ ಮಲ್ಪುವೆ. ಸೊ ಇತ್ತೆ ಡಯಟ್ ಮಲ್ಪುನಲ್ಲ ಎಂಕ್ ಎಂಚಂದ ಎಂಕ್ ಸರಿ ಗೊತ್ತುಜ್ಜಿ. ನೆಕ್ಸ್ಟ್ ಲ್ಯಾಂಗ್ವೇಜ್ ಪೂರ ಬರ್ಪುಂಡು ಇರಿಗೆ ಪಂಡ ಕನ್ನಡ, ಇಂಗ್ಲೀಷ್, ಹಿಂದಿ ಆ್ಯಂಡ್ ತುಳು ಆ್ಯಂಡ್ ಕೊಂಕಣಿ. ಐಟ್ ಹಿಂದಿ ತೋಡ ಬರ್ಪುಂಡು. ಸೊ ಈತೆನ್ನ ರ್ಯಾಂಡಮ್ ಫ್ಯಾಕ್ಟ್ ಆದಿಪ್ಪುಂಡು. ಸೊ ಇಂಥ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಂದ್ರೆ ಲೈಕ್, ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ. ಈ ವ್ಲಾಗ್ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಕೊರ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.